ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಅಂದ್ ರತ್ನ ಅಮ್ಮನ ಪುದರ್ ಸದಾಶಿವ ಶೆಟ್ಟಿ ಪಪ್ಪನ ಪುದರ್ ಅಂಚ ಎಂಕುಲು ಪೇರೆಂಟ್ಸ್ ನ ಪುದರ್ ಗಿಡಪ್ಪನ ಎಂಕುಲು ಏರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ರಡನ ಮರ್ದನ ಮಲ್ಲ ಚಾನ್ಸ್ ದೇರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ರಡನ ಮರ್ದನ ಮಲ್ಲ ಚಾನ್ಸ್ ದೇರ್ಲು ಹೊಸ್ಮಾರು ಸೂರ್ಯಶ್ರೀ ಸೂರ್ಯಶ್ರೀ ಎಂಕ್ಲೆಗೆ ಒಂಜಿ ಏರು ಕಟ್ಟಿಗೆ ಪಂಡದು ಎಂಕ್ಲೆನ ಬ್ರದರ್ಸ್ ನಕಲ್ ಮಾತೆರೆಗಿಲ್ಲ ಒಂಜಿ ನಾಡು ಮೂಲ ಒಂಜಿಗೆ ಎಲ್ಲೆ ಕಿದೆ ಕಟ್ಟಿನಿ ಎಂಕುಲು ರಡ್ಡು ಏರು ಕಂತ ವಿಜಯಣ್ಣನೆ ಒಂಜಿ ಏರು ಪೂರ ಅಪ್ಪಂಡ ಆರು ಪೂರ ಸಾಕಾರ ಮಲ್ದೇರ ಪಕ್ಕ ಪಂಡ ಎಂಕ್ಲೆಗೆ ಯಾನ ಮೂಲ ಇತ್ತಿಜಿ ಬಟ್ ಆರು ಪಂಡ ಅರೆಗ ನಾಲೆಜ್ ಎಡ್ಡೆ ಉಂಟು ಏರುತ ವಿಷಯ ಪೂರ ವಿಷಯಡ್ಲ ಅರೆಗ ನಾಲೆಜ್ ಉಂಟು ಅಂಚ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಎಂಕ್ಲೆಗೆ ಕಟ್ಟನಾಗ ಏರುತ ಸೆಲೆಕ್ಷನ್ ಐಕ ಪೂರ ಒಂದು ಮಲ್ತೆ ಬಾರ್ಗಿ ತೂಂದಿತ್ತೇನು ಕಂಬ್ಲಾಡ್ ತೂಂದಿಪ್ಪನಾಗ ಒಂಜಿ ಉಡುಪಿ ಹಿರೇಬೆಟ್ಟದ ಶಿವಪಾಣೇರ್ನ ಇರುವುದು ಎಡ್ಡೆ ಪಾರ್ ಒಂದಿತ್ತಂಡು ಒಂದು ಈ ಬಾರ್ಗಿ ಪಾರ್ ಒಂದಿತ್ತನ ಚೆಂದ ಒಂಜಿ ದಿನ ಇಂಚನೆ ಎಂಕ್ಲು ಡಿಸೈಡ್ ಮಲ್ತ ಅವರ ಕಂಬ್ಲ ಮುಗಿದ ಎಂಕ್ಲು ಡಿಸೈಡ್ ಮಲ್ತ ನೆನವರ ಕೇನ್ಗ ಈ ನೆಟ್ ತಾನಾಜಿ ಸೆಟ್ರನ್ನ ಕುಟ್ಟಿನುಟ್ಟು ಕೊಂಚ ಮೆಟ್ಲಾಡ್ ಫಸ್ಟ್ ಬೊಕ್ಕ ಕೆಲವು ಪಾಡ್ದೆ ಎಂಕುಲು ಅವು ವೇಣೂರು ಕಂಬ್ಲಾಡ್ ಈ ವರ್ಷ ಎಂಕುಲು 21 ಬಿತ್ತ ಕಂಬ್ಲಾಡ್ ಕೆಲವು ಇಶ್ಯೂಸ್ ಉಂಡವು ಬೇತೆ ಸೆಕೆಂಡರಿ ಗಿಡಪ್ಪನಕುಲು ಮಾದವಡಪನಕುಲು ಐನ್ ಪತ್ತನಕುಲು ಅಕ್ಲೆನ ಸಹಕಾರ ಇತ್ತಂಡ ಮಾತ್ರ ನನ್ನ ದುಂಬುದಕುಲು ಏರು ಕಟ್ಟೋಲಿ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪನ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ವೀಕ್ಷಕರೇ ನಮ್ಮ ಇನ್ನಿ ಹೊಸ್ಮಾರಡುಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಕಂಬಳ ಕ್ಷೇತ್ರಡ್ ಒಂಜಿ ಪುದಾರ್ ಮಲ್ತನ ಕಂಬಳದ ಇಲ್ಲು ನಮ್ಮ ಇನ್ನು ಮೂಲು ಬೈದ ಹೊಸ್ಮಾರು ಸೂರ್ಯಶ್ರೀದಾಗಲ್ನ ಒಂಜಿ ಕಂಬಳದ ಸಾಧನೆದಾಯ್ತ ಉಂಡು ಏತು ವರ್ಷಡಾಗ್ಲಿ ಎರಗಿಡ ಒಂದುಲ್ಲೇರೆ ಅವತ್ತಂದೆ ಹೊಸ್ಮಾರದ ಕಿದೆಟ್ಟು ಇತ್ತ ಓವು ಪೂರ ಎರು ಉಂಡು ಬೊಕ ಹೊಸ್ಮಾರ್ದಕ್ಲು ಅಕ್ಲನ ಎರುಕುಲೆಗ್ ದಾಯ್ತ ಪೂರ ಫೆಸಿಲಿಟಿ ಕೊಡ್ತೇರು ಐನ್ ಪೂರ ಇನಿತ ಒಂಜಿ ವಿಡಿಯೋಡು ತೀರಿಯೊಂದು ಬರ್ಕ. ನಮಸ್ಕಾರ ಸರ್. ನಮಸ್ತೆ ಪನ್ಲೆ ಸರ್ ಎಂಚೊಲ್ಲ ಆರಾಮ ಸರ್ ಇರೆಂಚೊಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಸರ್. ಈರ್ನ ಪುದರ್ ಬನ್ನಿ ಎನ್ನ ಪುದರ್ ರಘುನಾಥ್ ಪಂಡದ್ ಒಂದು ಮಗೆ ಒಂದೇನ ಅಮ್ಮ ರತ್ನ ಶೆಟ್ಟಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಅಂದ್ ರತ್ನ ಅಮ್ಮನ ಪುದರ್ ಸದಾಶಿವ ಶೆಟ್ಟಿ ಪಪ್ಪನ ಪುದರ್ ಅಂಚ ಎಂಕುಲು ಪೇರೆಂಟ್ಸ್ ನ ಪುದರ್ ಗಿಡಪ್ಪನ ಎಂಕುಲು ಏರ್ಲು ಅವೆನ್ನ ಮೆಗ್ಗೆ ಹರೀಶ್ ಪಂಡದ್ ಬೊಕ್ಕ ಅವು ಸಂಜುವೆ ಪಂಡದೆ ಏರು ಸಾಂಕುನಾರು ಮೂಲೆ ಸರಿ ಬೊಕ್ಕ ಶಿವರಂಜನ್ ಪಂಡದೆ ಟೀಮ್ ದ ಮೆಂಬರ್ ಅಂದ ಸೂರ್ಯನ್ ಮಗಿ ಅಂದ ಅವಳೊಂಜಿ ಒಂದು ಬಟ್ ದುಂಬೆ ಇತ್ತಂದು ಎಂಕ್ಲೆನೊಂದು ದೇವರನ ಜಾಗ ಸೂರ್ಯನಾರಾಯಣ ದೇವರನ ಜಾಗ ಅಂಚ ಒಂದು ಸೂರ್ಯಶ್ರೀ ಇಂದ ಇತ್ತು ಪುದರ್ ಅಂದ ಏಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಬೊಕ್ಕ ವೈಕಾದ್ ಬರ್ತಾರೆ ಎಂಕುಲ್ ಆಕ್ಚುಲಿ ಕಂಬ್ಳ ಇರ್ಲು ದುಂಬಿತ್ತ ಬಣ್ಣ ಎಂಕ್ಲೇಡ್ ಐತಜ ಎಂಕ್ಲೇನ ಅಮ್ಮನ ಇಲ್ಲಾಡಿತ್ತ ಸಾಣೂರು ಧರ್ಮಾಡಕ ಸುಂದರ ಶೆಟ್ಟಿ ಪಂಡ್ ಆರಂತ ಗಿಡ್ದಿರ್ಲು ಪೂರ ಸಾಂಕೊಂದಿತ್ತೇರು ಪಂಡ ಕಂಬ್ಳಗೆ ಇಚ್ಚ ಅಲ್ಪ ಸಾಂಪ್ರದಾಯಿಕ ಕಂಬ್ಳ ಪೂರ ಇಪ್ಪನಾಗ ಅರೆಡ ಇರ್ಲು ಇತ್ತ ದಾದನ ಗೊತ್ತು ಜಂಜ ಹವ್ಯಾಸ ಬೊಕ್ಕ ಪಪ್ಪ ಅರೆಡ ಬೋರ್ಲು ಪೂರ ಇತ್ತ ಮೂಲ ಬೋರ್ಲು ಎರ್ಲು ಪೂರ ದಪ್ಪನ ಎರ್ಲು ಇತ್ತ ಮೂಲ ಪೂರ ದುಂಬು ಅಂಚ ಅರೆ ಆರ್ನ ಪುದರಡೆ ಎಂಕುಲು ಒಂಚೂರು ಎಂಕೊಂಜಿ ಕಂಬ್ಲದ ಮರ್ಲು ಮಂಡ ಮಸ್ತ್ ಒಂಜಿ 25-30 ವರ್ಷ ಆಲ್ಮೋಸ್ಟ್ 94 ಉಡ್ದು ಏನ ಹೈಸ್ಕೂಲ್ ಪೋನಾಗನೆ ಕಂಬ್ಲದ ಮರ್ಲಿ ಅಭಿಮಾನಿ ಕಂಬ್ಲದ ಪಂಡ ಈ ಹೊಸ್ಮಾರ್ಡ್ ಮೂಲ ಎರ್ಲಿತ್ತ ನಂಕ್ಲೆನ ಒಂಜಿ ಹೊಸ್ಮಾರ್ ಪಾದೆ ಮನೆ ಬಾಬು ಹೆಗ್ಡೇರ್ ಒಂಜಿ ಎರ್ಲು ಅವ್ ನೆಟನೆ ಹೊಸ್ಮಾರ್ಡೆ ಬೊಕ್ಕ ನೆಟ ಸರೌಂಡಿಂಗ್ ಪೂರ ಕಮ್ಲ ಪೋಪ್ನಕ್ಲೆ ಇತ್ತ ಕಂಗಿನ ಮನೆ ವಿಜಯ್ ಕುಮಾರ್ ಅಜಿತ್ ಜೈನ್ ಪಾಡಿಯಾರ್ ಮನೆ ಆರ್ನ ಬ್ರದರ್ ಆರ್ನ ಅಶ್ವಕಣ್ಣೆ ಬೊಕ್ಕ ನಾರಾವಿ ಯುವರಾಜರ್ ಬೊಕ್ಕ ನೆಟ ಇದು ನೆಟ ಪೂರ ಇದು ಮಕ್ಕಿಲದ ಕುಲು ಬೊಕ್ಕ ಅಳಿಯೂರು ಮಿತ್ತೊಟ್ಟು ಒಂದು ಸರೌಂಡಿಂಗ್ ಪೂರ ಅಂದ್ ಹೊಸ್ಮಾರ್ ಸತೀಶ್ ಉಳ್ಳೇರು ಮೈಕ್ ಕೂಡ ಅನೌನ್ಸ್ ಮಾಡ್ಕೊಂಡು ನೆಟ ಸರೌಂಡಿಂಗ್ ಸೊ ಬೈಯಾನಗ ದುಂಬು ಪೂರ ಡಿಸ್ಕಷನ್ ಉಂದೆ ಕಂಬ್ಲದನೆ ಡಿಸ್ಕಷನ್ ಬೈಯಾನಗ ಅಂಚ ಎಂಕ್ಲೆಗ್ ಒಂಜಿ ದಾದನ ಅಪಗದ ಒಂಜಿ ಹಬ್ಬಿ ಇತ್ತುಂಡು ಬೊಕ್ಕ ಎಂಕ್ಲು ಒಂಜಿ 94 ಏನ ಹೈಸ್ಕೂಲ್ ಪೋನಾಗ 1994 ಉಡ್ದು 2000 ಮುಟ ಎಂಕ್ಲೆನ ಒಂಜಿ ಟೀಮ್ ಇತ್ತು ನೆಟೆ ಕಂಗಿನ ಮನೆ ವಿಜಯ್ ಕುಮಾರ್ ಆರ್ ನೆಟೆನೆ ಇಪ್ಪುನು ಆರ್ನ ಎರ್ಲು ಇತ್ತ ಆರ್ನ ಇಲ್ಲಾಡಿ ಎರ್ಲು ಇತ್ತು ಬೊಕ್ಕ ಆರ್ ಕಂಬ್ಲಾಡಿ ಗಿಡ ಒಂದಿತ್ತೇರು ಅಪಗ ಪೂರ ನಮ್ಮ ಸಾಣೂರು ಸುಂದರಾಚಾರ್ಯನ ಇರು ಗಿಡ ಒಂದಿತ್ತೇರು ಬೊಕ್ಕ ಮೊಗರು ಪಾಕ ಬೆಟ್ಟು ಇರು ಗಿಡ ಒಂದಿತ್ತೇರು ಅಪಗ ಆರ್ ಒಂಜಿ ಗಿಡ ಒಂದಿತ್ತೇರು ಆರ್ನೊಟ್ಟಿಗೆ ಎಂಕುಲು ಪೋಂದಿತ್ತ ಎಂಕ್ಲೆನ ಪೂರ ಕಂಬ್ಲಗ್ಲ ಆರ್ಲೆತೊಂದು ಪೋಂದಿತ್ತೇರು ಅಂಚದ ಒಂಜಿ ಎಂಕ್ಲೆಗ್ ದಾದನ ಒಂಜಿ ಕಂಬ್ಲದ ಒಂಜಿ ಹವ್ಯಾಸ ಉಂಡು ಅಂಚ ಬೊಕ್ಕ 2017 ಅರೆಡ ಎರ್ಲು ಇತ್ತ ಅರ್ನ ಒಂಜಿ ಕಾಟಿಂದ ಎರು ಇತ್ತುಂಟು ಅವು ಬೊಕ್ಕ ಬೋಳ ಕೊರಿಯರ್ ಬೋಲರ್ದು ಇತ್ತ ಓಲೊಂಜಿ ಅಡ್ಡ ಪಲ ಇಡು ಉಂಡವು ಆ ಕಾಟಿ ಮೂಲೆ ಇತ್ತುಂಡು ಎಂಕ್ಲೆನ ಕಿದೆಟ್ಟ ಇತ್ತುಂಡು ಆರ್ನ ಏರು ಮೂಲ ಇತ್ತನೆ ಯಾನೊಂಜಿ ಯಾನು ಅಪ್ಪಗ ಪಿದಾಯರು ಉಡಿತೆ ಯಾನಂಜಿ 20 ವರ್ಷ ಪಿದಾಯರು ಉಡಿತೆ ಆತನಗೆ ಯಾನೆರಡು ಪನ್ನೊಂದಿತ್ತೆ ಎಂಕ್ಲೆಗ್ ಒಂಜಿ ಪಪ್ಪನ ಪುದರಡ್ ಒಂಜಿ ಆರ್ನ ಏರು ಬಟ್ ಎಂಕ್ಲೆನ ಪುದರಡ್ ಆರ್ ಗಿಡ ಒಂದಿತ್ತೇರು ಪಡಿವಲ್ಸೊಟ್ಟಿಗೆ ಟೈಪ್ ಅದು ಒಂಜಿ 3-4 ಕಂಬ್ಳ ಎಂಕುಲು ಗಿಡ ಯಾಪಗ ಆಯ್ತು ಒಂಜಿ ಕಂಬ್ಳ 2 ಕಂಬ್ಳ ಎಂಕ್ಲೆಗ್ ಮೇಡ್ಲಾಂಡ್ ಆಯ್ತು
ಬೊಕ್ಕ ಬೊಕ್ಕ ಒಂಜಿ ಉಂದಾಂಡು ಬೊಕ್ಕ ಪಪ್ಪನ ಪುದರ್ಡು ಒಂಜಿ ಎಂಕ್ಲೆಗೆ ಒಂಜಿ ಏರು ಕಟ್ಟಗ ಪಂಡದು ಎಂಕ್ಲನ ಬ್ರದರ್ಸ್ ನಕುಲು ಮಾತೆರೆಗ್ಲ ಒಂಜಿಂದಾಂಡು ಮೂಲ ಒಂಜಿ ಎಲ್ಲೆ ಕಟ್ಟದು ಕಿದೆ ಕಟ್ಟಿನಿ ಎಂಕುಲು ಒಂದು ಮೂಜಿ 4 ವರ್ಷ ಉಂಟು 4 ವರ್ಷ 2020 ಎಂಕುಲು ಕಟ್ಟಿನಿ ಮೂಲ ಕಿದೆ ಕಟ್ಟನಗನೆ ಎಂಕುಲು ಪೂರ ಸ್ವಿಮ್ಮಿಂಗ್ ಪೂಲ್ ಐಕೆ ಏನೇನು ಫೆಸಿಲಿಟಿ ಅಪಾಗ ಒಂಜಿ ಶುರುಟ್ ಒಂಜಿ ರಡ್ಡು ಏರು ಕಂತ ವಿಜಯಣ್ಣನೆ ಒಂಜಿ ಏರು ಪೂರ ಅಪ್ಪಂಡ ಆರು ಪೂರ ಸಾಕಾರ ಮಲ್ದೇರ ಅಪಾಗ ಪಂಡ ಎಂಕ್ಲೆಗೆ ಯಾನ್ ಮೂಲ ಇತ್ತಿಜ್ಜಿ ಬಟ್ ಆರು ಪಂಡ ಅರೆಗ ನಾಲೆಜ್ ಎಡ್ಡೆ ಉಂಟು ಏರುತ ವಿಷಯ ಪೂರ ವಿಷಯ ನಾಲೆಜ್ ಉಂಟು ಅಂಚ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಎಂಕ್ಲೆಗ್ ಕಟ್ಟನಾಗ ಏರುತ ಸೆಲೆಕ್ಷನ್ ಐಕ್ ಪೂರ ಒಂದ್ ಮಲ್ತೇರು ಬಟ್ ಆ ಏರ್ಲು ಆತ್ ಪಾರ್ಜ ಬೊಕ್ಕ ಒಂದೊಂಜಿ ಎಂಕ್ಲೆನ ಬಾರ್ಗಿ ಅಂತ ತೂ ಒಂದಿತ್ತೆ ಕಂಬ್ಲಡ್ ತೂ ಒಂದಿತ್ತೆ ಅಕ್ಲಡ್ ಕಂಬ್ಲಡ್ ಕಂಬ್ಲಡ್ ಪಂಡ ಆ ಡೇಟ್ ಗೆ ಜಸ್ಟ್ ಅದು ಎಂಗ್ಲು ಬರೋಂದಿತ್ತ ಬಟ್ ಪೂರ ಕಂಬ್ಲ ಪೋರ ಒಂದಿತ್ತು ಒಂಜಿ ಮೂಜಿ ವಾರ ರಜೆ ಇತ್ತಂಡ ಐಟ್ ಒಂಜಿ ರಡ್ಡು ಕಂಬ್ಲ ತೂದು ಪೋಂದಿತ್ತ ಅಂಚಾದ ಒಂಜಿ ಹೆಚ್ಚು ಒಂಜಿ ಮಧ್ಯ ಬರೋಂದಿತ್ತ ಬಟ್ ಅವ್ಲು ಟಿವಿಡ್ ತೂ ಒಂದಿತ್ತ ಏಪ ಟಿವಿಡ್ ಸ್ಟಾರ್ಟ್ ಅಂಡ ಇದೊಕ 24 hours ಎಂಗ್ಲು ಕಂಬ್ಲ ತೂತ ಕಂಬ್ಲದ ಅಪ್ಡೇಟ್ ಇತ್ತಂಡು ದುಂಬುಪುರ ವಾಟ್ಸಪ್ ಏಪ ವಾಟ್ಸಪ್ ಸ್ಟಾರ್ಟ್ ಅಂಡ ಇದಕ್ಕೆ ವಾಟ್ಸಪ್ ತಿಕ್ಕೊಂದಿತ್ತು ಬಟ್ ದುಂಬುದ ಕಂಬ್ಲಡ್ ಆಲ್ಮೋಸ್ಟ್ ಪೂರ ಕಂಬ್ಲಗಳ ಪೋತೇನೆ ಪೂರ ಕಂಬ್ಲಗಳ ತಂದು ಬತ್ತೆ ಬಟ್ ಕರೆಕ್ಟ್ ಜೌದ್ಜಿ ಕರೆಕ್ಟ್ ಜತ್ತನ ಏನ್ ಈ ಸರ್ತಿ ಒಂಜಿ 2 ವರ್ಷ ತುಂಬ ಏನ್ ಊರು ಹತ್ರ ನಡ್ಬಕ್ಕ ಏನ್ ಕರೆಕ್ಟ್ ಜತ್ತನ ಅಡ್ಬಕ್ಕ ಏನಿತ್ತಂದಲ್ಲ ಕಂಬ್ಲಡೆ ಪೋನಿತ್ತೆ ಸೊ ಅಪ್ಪ ಎಂಗ್ಲು ಡಿಸೈಡ್ ಮಲ್ತ ಇಜ್ಜ ಒಂಜಿ ಇಲ್ಲಡ ಒಂಜಿ ಲಾಯ್ಕದ ರಡ್ಡು ಏರು ಕಟ್ಟೋಡು ಪಂಡ ಏರು ಪಂಡ ಗೊತ್ತುಂಡತೆ ಅವು ಹೊರನೆ ಒಂಜೇ ಚಾಯ್ಸ್ ಏರು ಆಪುಜಿ ಐಟ್ ಕೆಲವು ಪ್ರಯತ್ನ ಪಂಡ ಕೆಲವು ಎಲ್ಲೆಲ್ಲಿ ಕಂಜಿಲೇನ್ ಬರೋದು ಎತ್ತೆ ಎಂಕುಲು ಅಂಡ ಲೈಟ್ ಒಂದ್ ಆಯ್ಜಿ ಬಟ್ ಒಂದೊಂಜಿ ಬಾರ್ಗಿ ತೂಂದಿತ್ತೇನು ಕಂಬ್ಲಡ್ ತೂಂದಿಪ್ಪನಾಗ ಒಂಜಿ ಉಡುಪಿ ಹಿರೇಬೆಟ್ಟುದ ಶಿವಪಾಣೇರ್ನ ಇರುವುದು ಅವಕ್ಕ ಎಡ್ಡೆ ಪಾರ್ ಒಂದಿತ್ತಂಡು ಒಂದು ಈ ಬಾರ್ಗಿ ಪಾರ್ ಒಂದಿತ್ತನ ಚೆಂದ ಒಂಜಿ ದಿನ ಇಂಚನೆ ಎಂಗ್ಲು ಡಿಸೈಡ್ ಮಲ್ತ ಅವರ ಕಂಬ್ಲ ಮುಗಿയത് ಎಂಗ್ಲು ಡಿಸೈಡ್ ಮಲ್ತ ನೆನವರ ಕೇನ್ಗ ಎಂಗ್ಲಿಗೆ ಒಂಜಿ ಡೌಟ್ ಇತ್ತಂಡು ಒಂದು ಪರು ಪಾಡ್ದು ಚಂದ ಪರು ಪಾಡದನ ಇರು ಒಂದೆತ್ತದ ಬೊಕ್ಕ ಸೀನಿಯರ್ ಅನ್ನೋ ಕೆಲವು ಚೇಂಜ್ ಅಪ್ಪ ಆತ ನಂಗೆ ಎಂಗ್ಲು ಜಸ್ಟ್ ಒಂದು ಎನ್ಕ್ವೈರಿ ಮಲ್ತ ಒಂದು ಪರು ಪಾಡ್ದ ರಡ್ಡು ಪರುಟು ಬೊಕ್ಕ ಅಂಚ ಅಲಿಯೂರು ಮಿತ್ತೋಡು ಸೀತಾರಾಮ್ ಶೆಟ್ಟು ಅರೆಗೆ ಒಂಚೂರು ಎರುತ್ತ ಬಗ್ಗೆ ಗೊತ್ತುಂಟು ಅಂಚ ಅರೆನ್ಲೆ ತೊಂದು ಪೋದು ಮೆಗ್ಗೆನಗಳು ಪೂರ ಮೆಗ್ಗೆಲ್ಲ ಪೊಪ್ಪಲ ಪೂರ ಪೋದು ಅವಲೇ ಪಾತೇರ್ನಿ ಅವಲೇ ಫೈನಲ್ ಮಲ್ತ ಪತ್ತೊಂದೇ ಬತ್ತನೆ ಅಂತ ಪತ್ತೊಂದು ಬತ್ತದ ಜೂನಿಯರ್ ಗಿಡ ಒಂದಿತ್ತ ಜೂನಿಯರ್ಲ ಟೈಮಿಂಗ್ ಇತ್ತುಂಡು ಬಟ್ ಆತ್ ಟೈಮಿಂಗ್ ಇಡ್ದಲ್ಲ ಪಾರ್ಜಿ ಪಂಡ ಎಂಕ್ಲೆಡ್ ಆತ್ ಕರೆಕ್ಟ್ ಟೀಮ್ ಇತ್ತಿಜ್ಜಿ ಅಪಾಗ ಅರುವ ಸತೀಶರ್ ಇತ್ತೇರು ಬೊಕ್ಕ ಬಾರಾಡಿ ನತೇಶರ್ ಪುರ ಇತ್ತೇರು ಒಂಜಿ ವರ್ಷ ಮರೋಡಿ ಶ್ರೀಧರ್ ಇತ್ತೇರು ಜೂನಿಯರ್ ಮಕ್ಳಿನ ಕಾಂಟ್ರಾಕ್ಟ್ ಮಲ್ತಿತ್ತ ಜೂನಿಯರ್ ಡಿಯರ್ ಜಿಂಬೆಗ್ ಜೊತೆ ಒಂಜಿ ಉಡುಪಿ ಹಿರೇಬೆಟ್ಟುದ ಕಾಲ ಇತ್ತುಂಡು ಒಂಜಿ ಕಾಲ ಇತ್ತುಂಡು ಬೊಕ್ಕ ಕೆಲವು ಏರು ಪಾಡ್ದನೆಕ್ ಅಂಡ ಮೆಡ್ಲಾಯ್ನಿ ನೆಟ್ ತಾನಾಜಿ ಸೆಟ್ರಿನ ಕುಟ್ಟಿನುಟ್ಟು ಒಂಜಿ ಮೆಡ್ಲಾಂಡ್ ಫಸ್ಟ್ ಬೊಕ್ಕ ಕೆಲವು ಪಾಡ್ದ ಎಂಕುಲು ಅವು ವೇಣೂರು ಕಂಬ್ಲಾಡ್ ಒಂಜಿ ಸೆಕೆಂಡ್ ಅವು ಮರೋಡಿ ಶ್ರೀಧರ್ ಗಿಡ ಅಂದ್ ಮರೋಡಿ ಶ್ರೀಧರ್ ಗಿಡದು ಶ್ರೂತ ಮೆಡ್ಲ ಎಂಕ್ಲೆಗ್ ಬಾರ್ಗಿಗೆ ಶ್ರೂತ ಮೆಡ್ಲು ಮರೋಡಿ ಶ್ರೀಧರ್ ಗಿಡದು ಒಂಜಿ ಮೆಡ್ಲಾಯ್ನಿ ಬೊಕ್ಕ ಅಲ್ಪಡ್ದು ಬೊಕ್ಕ ಒಂಜಿ ಮುಜಿನಾಲ್ ಕಂಬ್ಲಾಡ್ ಜೊತೆ ಪೂರ ಕರೆಕ್ಟ್ ಆಯ್ಜಿ ಬೊಕ್ಕ ಸೀನಿಯರ್ ಆಂಡವ್ ಸೀನಿಯರ್ ಆಯ್ ಕೂಡ್ಲೇನೆ ಎಂಕ್ಲು ಬೋಳದರ್ ಕೇಂಡೇರ್ ಅರ್ನೊಟ್ಟುಗು ಒಂದ್ ಮಲ್ತದ ಬೊಕ್ಕ ಮೆಡ್ಲ ಆಂಡ ಇಟ್ಟು ಬೋಳದ ಮಲ್ಲನಾಯರ್ಡ್ ಬೊಕ್ಕ ಬಾರ್ಗಿ ಎತ್ತನ ಬೇತವಣ್ಣ ಇರು ಇತ್ತುಂಡ ನಿಕ್ಲಾಕಿದೆ ಬೊಲ್ಲೆ ಜೂನಿಯರ್ ಇತ್ತೆ ಜೂನಿಯರ್ ಡಿಪ್ಪನಗಲ ಒಂಜಿ ರಡ್ಡು ಮೆಡ್ಲ ಆಂಡ್ ಇಂಬೆ ಸೀನಿಯರ್ ಆಯ್ ಜೂನಿಯರ್ ಇತ್ತೆ ಜೂನಿಯರ್ ಅನ್ನಗಲ ಒಂಜಿ ರಡ್ಡು ಮೂಜಿ ಮೆಡ್ಲ ಆತನ ಇಂಕ್ಲೆಗ್ ಅಂದ್ ಐಟ್ ಮೂಜಿ ಆಯ್ಗೆ ಒಂಜಿ ಹಿರೇಬೆಟ್ಟದ ಬೊಲ್ಲೆ ಇತ್ತುಂಡು ಬೊಕ್ಕ 3 ಕೋಟಿ ಕಾಟಿ ಇತ್ತುಂಡು 3 ಕೋಟಿ ಕಾಟಿ ಪಂಡ ಅವು ನೆಟ್ ಇತ್ತು ಕಂಪ್ಲೀಟ್ ಅವು ಸೀನಿಯರ್ ಅಂಡ್ ಆಕ್ಚುಲಿ ಪ್ಲಾನ್ ಇತ್ತು ನಿಂಗ್ಲ 3 ಕೋಟಿ ಅವೇ ಜೂನಿಯರ್ ಅಂದ ಈಜು ಒಟ್ಟು ಪಂಡ ಎಂಕ್ಲು ಪ್ಲಾನ್ ಇತ್ತು ನಿಂಗ್ಲು ಗಿಡವನ್ ಪಂಡದು ಒಂಜಿ ಸ್ನೇಹ ಕೊಟ್ಟೋಡು ಗಿಡ ಅವ್ಲು ಬಾರಿ ಟಾಪ್ ಟೈಮಿಂಗ್ ಗಿಡ ಪಾರ್ಂಡವು ಪಂಡ ಐಕೈಕೆ ಬೊಲ್ಲೆಲೆ ಕಾಟ ಅಂದ್ ಬೊಕ್ಕ ನಮ್ಮ ಮೂಲ ಎರ್ಮಾಲ್ಡ್ ಒಂಜಿ ಒಂದುಂಡು ಎರ್ಮಾಲ್ದ ಒಂಜಿ ಎರುಂಡು ಎರುಕು ಪಾಡ್ದು ಐಕಲ್ಡ್ ಫಸ್ಟ್ ಆತಂಡವು ಅಂದ್ ಐಕಲ್ಡ್ ಫಸ್ಟ್ ಮೆಡ್ಲ್ ಆತಂಡ ಜೂನಿಯರ್ ಅಂಚ ಪಂಡರಿತ್ತೆ ಬೋಳದ ಗುತ್ತದೊಟ್ಟಿಗೂ ಬುಕ್ಕ ಮಲ್ಲನಾಯರ್ಡ್ ಕಂಬೈನ್ ಮಾಡ್ತಾರತ್ತೆ ಪೋಯ್ ವರ್ಷ ದುಂಬುದ ವರ್ಷ ಈ ವರ್ಷ ಎಂಕುಲು 21 ದೊಟ್ಟುಗಿತ್ತ ಅಂದು ಕಂಪ್ಲೀಟ್ಲಿ ಫುಲ್ ಒಂಜಿ ರಡ್ಡು ಕಂಬ್ಲಾಡ್ ಬೆಂಗಳೂರದ ಕಂಬ್ಲಾಡ್ ಎಂಕುಲೆ ಗಿಡ ಅದನ್ನ ಅದು ಬೆಂಗಳೂರು ಕಂಬ್ಲಾಡ್ ಕಕ್ಕೆ ಪದೌಡು ಎಂಕುಲು ಗಿಡ ನಡ್ಬಕ್ಕ ಒಂಜಿ ರಡ್ಡು ಕಂಬ್ಲ ಆನಗನೆ ಎಂಕುಲ್ ಬೊಕ್ಕ ಡಿಸ್ಕಷನ್ ಮಲ್ತದ ಇಂಚೆ ಎಂಕ್ಲ ನೀರು ಆತ ಉಂದಾಯ್ಚಿ ಜೊತೆ ಪೂರ ಕರೆಕ್ಟ್ ಆಯ್ಚಿ ಅಂದ್ ಜೊತೆ ಕರೆಕ್ಟ್ ಆಯ್ನ ಬೊಕ್ಕ ಎಂಕ್ಲು 20 ಸೆಷನ್ ಒಟ್ಟಿಗೂ ಟೈಅಪ್ ಆಯ್ನಿ ಅಂದ್ ಟೈಅಪ್ ಅಂಡ್ ಪಂಡ ಎಂಕ್ಲು ಒಂಜಿ ಪಾತ್ರೆ ಕಥಾದ್ ಅರೆ ಗೀತ ಕಂಬ್ಲ ಎಂಕ್ಲೆ ಗೀತ ಕಂಬ್ಲ ಪಂಡದ ಎಂಕ್ಲು ಗಿಡ ಆಯ್ನಿ ಸುರುಟು ಬೆಂಗಳೂರು ಎಂಕ್ಲು ಅರ್ನ ಮುನ್ನನ ಪಾಡಿಯ ಮುನ್ನೆ ದುರ್ಗಿ ಉಂಡತೆ ಅವು ಪಾಡಿಯ ಆಯ್ನ ಗಿಡ ಅದು ಬಟ್ ಆಯ್ತು ಆತ್ಮಲ್ಲ ರೇಸ್ ಬತ್ತಜಿ ಬೊಕ್ಕ ಎಂಕ್ಲು ಬಿಸಿ ರೋಡ್ ಬೊಲ್ಲನ್ ಪಾಡಿಯ ಬಿಸಿ ರೋಡ್ ಬೊಲ್ಲನ್ ಪಾಡ್ದು ಬಿಸಿ ರೋಡ್ ಬೊಲ್ಲಲೆ ಒಂದೊಲ್ಲ ಬಾರಿ ಪಾರ್ದು ಅಂದ್ ಒಂಜಿ 4 ಕಂಬ್ಲ ಎಂಕ್ಲು ಗಿಡ ಅದ ಬಟ್ ಒಂಜಿ ಟೆಕ್ನಿಕಲ್ ಒಂಚೂರು ಕೆಲವು ಒಂಜಿ ಏರು ಪಂಡ ಎಡ್ಡೆ ಇರು ಅಂದ್ ಬಿಸಿ ರೋಡ್ ಬೊಲ್ಲೆ ಎಡ್ಡೆ ಇರು
ಐತೊಟ್ಟಿಗೆ ಒಂಜಿ ಕೆಲವು ಸರ್ತಿ ಒಂಚೂರು ಪ್ರಾಬ್ಲಮ್ ಮಾಡು ಅವು ಗಂತಡ್ ಲಕ್ಕನಾಗನೆ ಕೆಲವು ಒಂಜಿ 2-3 ಕಂಬ್ಳಡ್ ಒಂಚೂರು ಮಲ್ಪರ ಬರ್ತದೆ ಅಂತ ಅಂಚಾದ ಬೊಕ್ಕ ಎಂಕುಲು ಚೇಂಜ್ ಮಲ್ತ ಬಟ್ ಮೆಡ್ಲ್ ಆತನ ಐಟ್ ಅಂತ ಐಟ್ ಬಿಸ್ ರೋಡ್ ಬೊಲ್ಲನೊಟ್ಟಿಗೆ ಮೆಡ್ಲ್ ಆತನ ಟಾಪ್ ಟೈಮಿಂಗ್ ಬಾರಾಡಿಟ್ 11:20 ಬಾರದು ಅಂತ ಅವು ಇತ್ತೆ ಈ ವರ್ಷದ ಅಂಡ ಇತ್ತೆ ಬೋಳದ ಗೊತ್ತದ ಒಂಜಿ ನಿಖಲ್ನ ಅಕ್ಲ ಕಂಬೈನ್ ಟೈಅಪ್ ದ ಬಗ್ಗೆ ಪನ್ಪನಂಡ ಅಪಗ ಏತ್ ಮೆಡ್ಲಾದಿತ್ತು ನಿಖಿಲೆಗ್ ಬೊಕ ಬೋಳದ ಗೊತ್ತದ ವಾಯರ್ ತೊಟ್ಟುಗು ಒಂಬಿ ಪಾರೊಂದಿತ್ತು ಬೋಳದ ಗೊತ್ತೊಟ್ಟುಗು ಬೋಳದ ಅಪ್ಪಗ ಆ ವರ್ಷ ಅಕ್ಲೆನ ಕಾಲಾಗ ಪಾಂಡ್ಯ ಅಂಕಲ್ ಅಂದ್ ಕಾಲಾಗ ಪಾಂಡ್ಯ ಪಂಡ ಅಪಗ ಅಕ್ಲೆಡ ಅಂದ್ ಇಂಜೂರ್ ಆದಿತ್ತುಂಡು ಅಂದ್ ಎರುಕ್ ಪೂರ ಇಂಜೂರ್ ಆದಿತ್ತನ ಅಪಗ ಅಂಚ ಅಪಗ ಎಂಕುಲು ಪಂಡ ಅವು ಎಂಚ ಒಂದಾಂಡ್ ಪಂಡ ಮರುಡು ಶ್ರೀಧರ್ ಎಂಕ್ಲೆ ಜೂನಿಯರ್ ಗಿಡ ಅಂತಿರತ್ತೆ ಮರುಡು ಶ್ರೀಧರ್ ಐ ಟೈಪುನು ಬೋಲಾಡ್ ಗಿಡ ಅಂತ ಪಂಡ ಆರ್ನ ಬೊಕ್ಕ ಅಸ್ಲಂ ಬುಡೊಂದಿತ್ತೇರು ಮಾದ ಬುಡೊಂದಿತ್ತೇರು ಸೊ ಅಂಚ ಅಕುಲು 2 ಜನ ಬೋಲದ ಟೀಮ್ ಇತ್ತೇರು ಬಾರ್ಗಿನ ಬಗ್ಗೆ ಅಕ್ಲೆ ಗೊತ್ತಿತ್ತುಂಡು ಸೊ ಅಂಚ ಎಂಕುಲು ಅಕ್ಲೆನೊಟ್ಟಿಗೆ ಸೇರ್ದು ಒಂಜಿ ಆ ವರ್ಷ ಪೂರ ಕಂಬ್ಳೆಲ್ಲ ಇತ್ತ ಎಂಕುಲು ಲಾಸ್ಟ್ ಒಂಜಿ 2-3 ಕಂಬ್ಳ ಬೊಕ್ಕ ನಮ್ಮ ಕಂಡಿಗದ ಕುಟ್ಟಿ ಬೋಲಾಡಿತ್ತುಂಟು ಅವಲ ಕಂಡಿಗೆ ಸೊ ನೆಕ್ ಜತೆ ಮಲ್ತದ್ ಗಿಡನೆ ಒಂಜಿ ಕಾಲನೊಟ್ಟು ಮೆಡ್ಲ ಅಂಟೆ 3 ಮೆಡ್ಲು ಕಂಡಿಗದ ಕುಟ್ಟಿ ನೊಟ್ಟುಗು ಮೆಡ್ಲ ಅಂತ ಸೊ ಟೋಟಲ್ 4 ಮೆಡ್ಲು ಆತನ ಆ ವರ್ಷ ಈ ವರ್ಷ ಐತೆ ಇರುವೈಲ್ ಬೊಕ ಹೊಸ್ಮಾರ್ ಸೂರ್ಯಶ್ರೀ ಕಂಬೈನ್ ಅತ್ತೆ ಇರುವೈಲ್ ಹೊಸ್ಮಾರ್ ಸೂರ್ಯಶ್ರೀ ಕಂಬೈನ್ ಬಟ್ ಎಂಕ್ಲೆನೊಟ್ಟುಗು ನಾವುಂದದ ಇತ್ತೇರು ನಾವುಂದದ ಅಂದ್ 3 ಟೀಮ್ ಒಟ್ಟುಗೆ ಇತ್ತಂಡು ಎಂಕ್ಲೆನೊಟ್ಟಿಗೆ ಇತ್ತನು ಬಾರ್ಗಿನ ಜೊತೆನೆ ಇತ್ತನು ಅಂದ್ ಸುರುಟ್ ಒಂಜಿ ಅಂದ್ ನಾವುಂದ ಪುಟ್ಟೆ ಅವ್ ನೆತ್ತೊಟ್ಟಿಗೆ ಮೆಡ್ಲು ಮಲ್ತಡು ಅಂದ್ ಮುರಾಣಿ ಒಂಜಿ ಲಾಸ್ಟ್ ಒಂಜಿ 3-4 ಕಂಬ್ಳದ ಮುಟ್ಟಲ್ಲ ಹೊಕ್ಕಡಿ ಗೋಳಿ ಕಂಬ್ಳ ಮುಟ್ಟಲ್ಲ ನಾವುಂದ ಪುಟ್ಟೆಲ್ಲನೆ ಬಾರ್ಗಿ ಜೋಡಿತ್ತು ಈ ವರ್ಷೋಡು ಎಂಕ್ಲೆಗೆ ಬಾರ್ಗಿಗೆ 10 ಮೆಡ್ಲ್ ಆತನ ಐಟ್ 4 ಇರುವೈಲಿಗೆ 4 ಹೊಸ್ಮಾರ್ಗೆ 2 ಇಡೆಗೆ ನಾವುಂದ ಅಂದ್ 10 ಮೆಡ್ಲ್ ಆತನ ಅಂದ್ ಟಾಪ್ ಟೈಮಿಂಗ್ ಡೇ ಟಾಪ್ ಪಾಯಿಂಟ್ಸ್ ಡೇ ಇತ್ತೆ ಬಟ್ ಲಾಸ್ಟ್ ದ ಕಂಬ್ಳಡ್ ನಾವುಂದ ಪುಟ್ಟೆ ಫಸ್ಟ್ ಬತ್ತಂಡು ನಿಂಬೆ ಸೆಕೆಂಡ್ ಬತ್ತೆ ಅಂಚ ಅವು ಚಾಂಪಿಯನ್ ಆಟ ರನ್ನರ್ ಅಪ್ 2-3 ಇರ್ಲು ಆಯ್ತು ಆಯ್ತ ಅಂದ್ ಕಕ್ಕೆ ಬದಕ್ಲೇನ ಪೂರ ಅಂದ್ ಒಂಜಿ ಮುಜಿ 2-3 ದನ್ನ ಇರು ಉಂಟು ಬಟ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಈ ಸರ್ತಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ತೆ ಅಂತ ಒಲ್ಲ ಬೊಕ್ಕ ಒಂಜಿ ನೆತ್ತೊಟ್ಟುಗು ಪಾಡಿ ಎಂಕುಲು ಒಯ್ಟ್ ಇರುವೈಲ್ದ ಕೋಟ 6ನ ತೊಟ್ಟುಗು ಅವಲ ಪಾಡ್ದ ಐತೊಟ್ಟುಗುಲ ಮೆಡ್ಲ್ ಅಂದ್ ಐಕ್ಲ ಒಂಜಿ ಮೆಡ್ಲ್ ಅಂಡ್ ವೇಣೂರುಡು ಐತೊಟ್ಟುಗು ಒಂಜಿ ಮೆಡ್ಲ್ ಅಂಡ್ ಅಂದ್ ಅಂಚ ಒಂಜಿ ನಾವುಂದ ಪುಟ್ಟ ಪಾಡ್ದ BC ರೋಡ್ ಬೊಲ್ಲೆ ಬೊಕ್ಕೊಂಜಿ ತಿಂಗಳಾಡಿದ ಗೋಪಾಲ ಎಂದೊಂಜಿ ಎರು ಪಾಡ್ದ ಗೋಪಾಲ ಎಂದು ತಿಂಗಳಾಡಿ ಬಾಲ ಇದ ಅಲ್ಲ ರೋಹಿತ್ ಅಣ್ಣನ ಒಂಜಿ ಗೋಪಾಲ ಎಂದು ಬೊಕ್ಕ ಕೋಟದ ಮೋಡೆ ಒಂಜಿ ಇರುವಲ್ದನ ಶಶಣ್ಣನ ಒಂಜಿ ಮೋಡೆ ಐತೊಟ್ಟುಗು ಪಾಡ್ದು ಒಂಜಿ ಮೆಡ್ಲ್ ಅಂತ ಗಿಡದ ನಕಲು ಈ ಸರ್ತಿ 4 ಜನ ಗಿಡದಿರು ಅಂದ್ ಒಂಜಿ ಮಂಜುನಾಥ್ ಗೌಡ್ರು ಎಂಕ್ಲೆನ ಗಿಡ ಫಿಕ್ಸ್ಡ್ ಆರೈತನ್ ಬಾರ ಒಂಚೂರು ಇಂಜೂರ್ಡ್ ಆಯ್ರ ಐಕಾಲ ಕಂಬ್ಲಾಡ್ ಹಿಡ್ದು ಬೊಕ್ಕ ವಿವೇಕ್ ಗಿಡ ಒಂದಿತ್ತೇರು ಮಧ್ಯ ವಿವೇಕ್ ಗಿಡ ಎಂಕುಲು ಭಯಂಕರ ವಿವೇಕ್ ಎಂಕುಲು ಒಟ್ಟುಗಿತ್ತತೆ ಎಂಕುಲು ಅಂದ ಅಂಚಾದ ವಿವೇಕ್ ಗಿಡ ಅಂತೀರು ಬೊಕ್ಕ ಒಂಜಿ 2 ಕಂಬ್ಳ ಮಂಜು ಇಂಜುರಿ ಆಯ್ಬೇಟಿಗೆ ಹೊಕ್ಕಾಡಿಗೋಳಿ ಸುರೇಶ್ವರಿ ಗಿಡ ಇರು ಬೊಕ್ಕ ಹೊಕ್ಕಾಡಿಗೋಳಿ ಕಂಬ್ಲಾಡ್ ಎಂಕ್ಲು ಸಂದೀಪರ್ನ ಕಂಬ್ಳ ಪೋದಿತ್ತ ಅರ ಮಲ್ಲ ಗುಣ ಏನಂತ ಪಂಡ 6ನಲ್ಲಿ ಇರುಲ್ಲ ಎಂಕ್ಲೆನೆಲ್ಲ ಸೆಮಿಫೈನಲ್ ಬತ್ತನ ಅಕ್ಕೆ ಸುರೇಶ್ವರಿ ಸಂದೀಪ್ ಅಣ್ಣನ ಎರು ಗಿಡ ಅಂದಿತ್ತೇರು ಬಟ್ ಎಂಗ್ಲೆನೆಲ್ಲ ಎರು ಗಿಡ ಅಂದಿತ್ತೇರು ಎಂಗ್ಲೆಗೆ ಸೆಮಿಫೈನಲ್ ಅಂಡ್ ಸೊ ಅರ್ ಮಲ್ಲ ಗುಣ 6 ಪಂಡೇರು ಮಲ್ಲೆಜಿ ಈರ್ನ ಇರುವ ಗಿಡ ಆಡೆ ಎನ್ನ ಇರು ಬೇತೆ ಗಿಡ ಪಂಡ 6 ಬೇತೆ ಗಿಡ ಪೈರ್ ಅಂಚದ ಆನಿ ಸುರೇಶ್ ಒಂಜಿ ಎಂಕ್ಲೆನ ಗಿಡ ಅದೇರು ಅನಿ ಮೆಡ್ಲಾಂಡ್ ಎಂಕ್ಲೆಗೆ ಸೆಕೆಂಡ್ ಮೆಡ್ಲಾಂಡ್ ಐದು ಬೊಕ್ಕ ಒಂದಿತ್ತು ಅವು ಶ್ರೀಕಾಂತ್ ಭಟ್ರು ಒಂಜಿ ರಿಕ್ವೆಸ್ಟ್ ಮಲ್ತ ಎಂಕ್ಲು ಇಂಚ ಒಂಜಿ ಒಂದಿತ್ತು ಒಂಜಿ ಕೊರಡು ಒಂದು ಲಾಸ್ಟ್ ಕಂಬ ಗುರುಪುರ ಕಂಬ್ಲಾಡ್ ಪಂಡ ಅಪ್ಪನಾಗ ಮತ್ತೋಡು ಗಿಡ ಇತ್ತಂಡು ಒಂದು ಮತ್ತೋಡು ಗಿಡ ಅವನ ಬದ್ರಿನ ಮತ್ತೋಡು ಗಿಡ ಹೊಡ್ತಂಡು ಅಂಚೆ ಬೊಕ್ಕ ಎಂಕಲು ಒಂದಿತ್ತು ಒಂಜಿ ರಿಕ್ವೆಸ್ಟ್ ಮಲ್ತ ಅನಿ ಗಿಡ ಆನಿ ಎಡ್ಡೆ ಪಾರ್ದನ್ ಅಂದ್ ಆನಿ ಸೆಮಿಫೈನಲ್ ಪೂರ ಭಾರಿ ಫೈಟ್ ಇತ್ತಂಡು ಎಂಕ್ಲೆಗ್ಲ ಪೆರಂಗಾಲಗ್ಲ ಇತ್ತು ಅಂದ್ 3 ಪಾಯಿಂಟ್ ಆನಿ ಪೆರಂಗಾಲ್ ಹಾಕಿನ ಸೆಮಿಫೈನಲ್ ಫೈನಲ್ ಡೇ ನೆಟ್ ಬೆಳ್ಳಿಪಾಡಿ ದೊಟ್ಟಿಗೆ ಎಂಕಲ್ ಸೋತು ಅಂದ ಅಂಚೆ ಸೊ 4 ಜನ ಗಿಡ ಅದಿರು ನಿಖಲ್ನ ತಂಡದಾಗ್ಲಿ ಮಾತ ಇಜ್ಜೇರು ಅಂಡ ಏಪಳ ಕಂಬಳ ಈ ಒಂಜಿ ಇರುತ್ತ ಪಿರಾವುಡ್ ಏಪ್ನ ಕ್ಲಿಯರ್ ಸರ್ ಐತೆ ಕಂಬಳಗಳ ಬರ್ಪೇರು ಕೆಲವೇರು ಅಕ್ಲ ಪುದರ್ ಮಿನಿ ಪನ್ಪುರ ನೇರಳಿ ಅಂದ್ ಕಂಬಳ ಟೀಮ್ ಉಳ್ಳೇರು ಎಂಕ್ಲನೆಟ್ ಒಂಜಿ 10 ಜನ ಜಾಸ್ತಿ ಜನ ಇಜ್ಜೇರು ಎಂಕ್ಲನೆಟ್ ಒಂದ್ ಸೆಲೆಕ್ಟೆಡ್ ಒಂಜಿ 10 ಜನ ಉಳ್ಳೇರು ಮಾದದ್ ಬುಡ್ಪನಕ್ಲು ಈ ಸರ್ತಿ ಒಂಜಿ ನಕ್ರ ಅವಿಲ್ ಪೊರ್ಬುಲ್ ಒಂದುಲ್ಲೇರು ಒಂಜಿ 6 ಬುಡ್ತೇರು ಬೊಕ್ಕ ಇರುವಲ್ ದಟ್ಟಿಗೆ ಎಂಕ್ಲು ಕಂಬೈನ್ ಇತ್ತ ಅಂಚೆ ಇರುವಲ್ ದಟ್ಲ ದಿಲ್ಲಿಪೇರು ಕಲ್ಲೇರಿ ದಿಲ್ಲಿಪೇರು ಪೂರ ಬಿಡ್ತೇರು ಬೊಕ್ಕ ಜಾಕರ್ ಮಾಡಿ ಒಲ್ರಿ ಎಂಕ್ಲೆ ನೊಟ್ಟಿಗೆ ಉಳ್ಳೇರು ಒಂಜಿ 2-3 ವರ್ಷ ಎಂಕ್ಲೆ ನೊಟ್ಟಿಗೆ ಇರ್ಲೇರು
ಬೊಕ್ಕ ಎಂಕ್ಲೆನಟ್ಟು ಪೂರ ಉಳ್ಳೇರು ಮಾತೆರ್ಲ ಬರ್ಪೇರು ಮೆಗ್ಗೆ ಬರ್ಪೆ ಬೊಕ್ಕ ಎಂಕ್ಲೆನ ಮುಲ್ತ್ ಒಂಜಿ ಹೆಗ್ಡೇರ್ ಪಂಡ ಒಂಜಿ ಮ್ಯಾನೇಜರ್ ಉಳ್ಳೇರು ಆರ್ ಬರ್ಪೇರು ಡ್ರೈವಿಂಗ್ ಮಾಡ್ತಾರೆ ಅಂದ್ ಡ್ರೈವಿಂಗ್ ಮಲ್ತೊಂದ್ ಬರ್ಪೇರು ಜಲೆಡ್ ಜನ ಪೂರ ಉಳ್ಳೇರು ಅಂದ್ ಈ ಸರ್ತಿಲ ಅಂಚೆನೆ ಈ ಸರ್ತಿಲ ಅವೇ ಕೆಲವು ಜನ ಮಾದ ಹುಡುಕ್ನಕ್ಲು ಪೂರ ಮಲ್ದಂಡಿತ್ತಾರೆ ಆಲ್ರೆಡಿ ಮಲ್ದಂಡ್ ಅಂದ್ ಇತ್ತೆ ನಿಖಿಲ್ ಏರ ಕಟ್ಟುವೆ ಎಂದು ಮಗನಕ್ಲು ಪೂರ ಅಂತ ಜೋಕ್ಲು ಪೂರ ಡಿಸೈಡ್ ಮಲ್ಪನಾಗ ಇಲ್ಲದಕ್ಲ ಸಾಕಾರ ಪೂರ ಇಂಚೆ ಎತ್ತುಂಡು ಬೋರ್ಡು ಪಂಡೇರ ಬುಡ್ಚಿ ಪಂಡೇರ ಇಲ್ಲೆಲ್ಲ ಸಾಕಾರ ಒಂಜಿ 2 ವರ್ಷ ಇಂಚೆನೆ ಬೇತೆ ಬೇತೆ ಇತ್ತದೇ ಅಲ್ಪಡೆ ಸುಧಾರ್ ತೊಂದಿತ್ತೆ ನಮ್ಮ ಯಾನ್ ಪಂಡನೆ ಪೋತುಜಿ ಇಲ್ಲ ಸ್ವಂತ ಜನ ಅವ್ಳು ಕೆಲವು ಸರ್ತಿ ಮಕ್ಳಿಗೆ ಸರ್ಪ್ರೈಸ್ ಆವೊಂದಿತ್ತುಂಡು ಲೀಸ್ಟ್ ಹೊಸ್ಮಾರ್ದ ಪುದಾರ್ ಬಾರ್ಪುಂಡು ಏರು ಸ್ಟಾರ್ಟೆಡ್ ಅನ್ ಪಂತುಜಿ ಬಟ್ ಹತ್ತು ಹೊಸ್ಮಾರ್ದ ಪುದಾರಡೆ ಇತ್ತುಂಡು ಬಟ್ ಮಕ್ಕಳು ಕಮ್ಮಿ ತೂಂದಿತ್ತೇರ ಅಪ್ಪಾಗ ಪೂರ್ತಿ ಅಂದ್ ಪೂರ್ತಿ ಇಲ್ಲ ಕಂಬಳ ತೂಂದಿತ್ತು ಜೇರ್ ಕಂಬಳ ತೂಂದಿತ್ತು ಜೇರ್ ಬಟ್ ಇತ್ತ ಏನಾತನ್ ಪಂಡ ಎನಾರ್ದು ಜಾಸ್ತಿ ಮಕ್ಳಿಗೆ ಮರ್ಲ ಆತಂಡು ಅಂದ್ ಇತ್ತ ಮಾತಿರ್ಲ ಇತ್ತ ಮಕ್ಕಳು ಅಣ್ಣನಕ್ಲು ಎನ್ನ ಬೊಂಬೈದ ಅಣ್ಣನಕ್ಲು ಉಳ್ಳೇರು ಪಿದೇರೋಡು ಅಣ್ಣನಕ್ಲು ಉಳ್ಳೇರು ಬೊಕ್ಕ ಇಲ್ಲಡು ವೈಫ್ ನಕ್ಲು ಜೋಕುಲು ಮಕ್ಕಳು ಅಮ್ಮನಕ್ಲು ಮಾತೆರೆಗಿಲ್ಲ ಮೆಗ್ಗೆನಕ್ಲೆ ಮಾತೆರೆಗಿಲ್ಲ ಮಾತೆರ್ನ ಸಹಕಾರ ಉಂಟು ಅಂಚದ ಇತ್ತ ಎನರ್ಜಿ ಜಾಸ್ತಿ ಅಕ್ಲೇನ ಇನ್ವಾಲ್ವ್ಮೆಂಟ್ ನೆಟ್ಟು ಉಂಡು ಅಂದ್ ಕಂಬಳದಾನಿ ನಿದ್ರೆ ಬೊಕ್ಕ ಪೊಪ್ಪ ಗೊಂಜಿ ಏನಂದ್ ಪಂಡ ಮೂಲೊಂಜಿ ಅರೆಗೊಂಜಿ ಈ ಏಜ್ ಅರೆಗೊಂಜಿ ಟೈಮ್ ಪಾಸ್ ಆಪುಂಡು ಅಂದ್ ತೆಂಕುಲ್ ಬತ್ತುಂಡಲ್ಲ ಇಲ್ಲಡ್ದು ಜಾಸ್ತಿ ಕಿದೆಟ್ಟೆ ಕುಲ್ಲು ನೆಂಕುಲು ನೆಟೆನೆ ಕುಲ್ಲುನು ನೆಟೆನೆ ಟೈಮ್ ಪಾಸ್ ಉಂದೇನೆ ನೆತ್ತ ಪಿರಾಡಿ ಒಂಜಿ ದಿನ ಬರ್ಪುನ ಎಂಗ್ಲ ಐತಾರ ಐಕಂದೇ ಬರ್ಪುನು ಜಾಸ್ತಿ ಆದ ಎಂಗ್ಲ ಐತಾರ ಎಡೆಗೆ ಐಕಂದೇ ಬರ್ಪುನು ಬೊಕ್ಕ ಬಾಕಿ ದಿನ ಎಂಗ್ಲನ ಉದ್ಯೋಗ ಐತಾರ ಎಡೆ ಬತ್ತದ ಒಂಜಿ ಏರ್ಲೆನ್ ತೂಪುನು ಏರ್ಲೆನ ಒಂಜಿ ಎಂಚ ದಾದಂದ್ ಇತ್ತ ಮಾತೆರೆಗ್ಲ ಇತ್ತ ಒಂದೇ ಇನ್ವಾಲ್ವ್ಮೆಂಟ್ ಇತ್ತು ಕಂಬಳದ ಇತ್ತೆ ಕಂಬಳಗ್ ಪಿದಾಟ್ನೆ ಮುಲ್ಪಡ್ದತ್ತೆ ಅಂದ ಅಪಗ ಅಮ್ಮನಕ್ಲೆಗ್ ಪುರ ಎಂಚಮ್ಮ ಪಂಡ ಬೊಲ್ಪು ಬೇಕಲ್ಲ ಅಕ್ವಾರ ಮಸ್ತ್ ಬೇಕಲ್ಲ ಚಟ್ನಿ ಪುರ ಮಲ್ತು ಕೊಡ್ಪೇರೆ ಚಟ್ನಿ ಪೂರ ಮಲ್ಪುವ ಅಂದ ಬೊಕ ತಿಂಡಿ ಮಾತ ಆಯ್ ಕನಪೆ ಪಿದಾಡಿದೆ ಅದ ಬೇಲೆದಲ್ಲ ಸರಿ ಇತ್ಯಂಡ್ ಈತೆ ತೊಂದ್ರೆ ಮಲ್ಪ ಚಟ್ನಿ ಪುರ ಮಲ್ತು ಕೊರ್ಪ ಇತ್ತೆ ಬಾರಿ ಖುಷಿ ಇಜ್ಜುಂಡನೆ ಬೇಜಾರಾಗ್ಬಿಡು ಕಮ್ಮಲ ಪೋಯಿ ನಾನು ಬಾರಿ ಬೇಜಾರು ಪುಟ್ಟ ಇರ ಪುದರ್ದಾಯ್ತಾ ಸೂರ್ಯ ಈರೆಗೆ ಹೋಗು ಮುಲ್ಪ ಏರು ಇಷ್ಟ ಐತೆ ಮೂಜಿ ಏರು ಉಂಡತ ಹೋಗು ಇಷ್ಟ ಬಾಡ್ಗಿ ದಾನೆ ಇಷ್ಟ ದಾನೆ ಫಸ್ಟ್ ಬಾರ್ಗಿ ಜೋರ ಪಾಪನ ಜೋರ ಇಷ್ಟ ಈತ್ ವರ್ಷ ಏರ್ಕಟ್ಟೊಂದುಲ್ಲಾರತ್ತೆ ಎಂಚ ಉಂಡು ಇತ್ತ ಪಂಡ ನಾನ ದುಂಬಗ ಬರ್ಪನಕ್ಲು ಏರು ಕಟ್ಟೋಳಿ ಐತದ ಕಂಡೀಷನ್ ಎಂಚ ಉಂಡು ಐತ ಬಗ್ಗೆ ಆಯ್ತು ಇರ್ನೊಂದು ಇರುತ್ತೆ ಯಜಮಾನ್ರ ಎನ್ನ ಅಭಿಪ್ರಾಯ ಏನಂತ ಪಂಡ ಬೊಕ್ಕದ ಈತ ಕಂಬಳ ಲೇಟ್ ಆಪುಂಡು ಕಂಬಳಡ್ ಕೆಲವು ಇಶ್ಯೂಸ್ ಉಂಡವು ಬೇತೆ ಸೆಕೆಂಡರಿ ಐತ ಬುಡ್ದುಲ ಈ ಬೊಕ್ಕದ ಈ ಪರಿಹಾರ ವರ್ಗ ಉಲ್ಲಿರತ್ತೆ ಐತ ವರ್ಗ ಉಲ್ಲಿರತ್ತೆ ಗಿಡಪುನಕ್ಲು ಮಾದ ಉಡುಪುನಕ್ಲು ಐನ್ ಪತ್ತುನಕ್ಲು ಅಕ್ಲೆನ ಸಹಕಾರ ಇತ್ತಂಡ ಮಾತ್ರ ನನ್ನ ದುಂಬುದಕ್ಲು ಏರು ಕಟ್ಟೋಲಿ ಗೊತ್ತಾಗುತ್ತೆ ಇಜ್ಜಿಂಡ ಬಾರಿ ಬಂಗ ಇತ್ತದ ಎಕ್ಸ್ಪೆನ್ಸಸ್ ಬಾರಿ ಬಂಗ ಅಕ್ಲೆನ ಸಹಕಾರ ಇತ್ತಂಡ ಮಾತ್ರ ಇಲ್ಲಡ 4 ಜನ ಇಲ್ಲದಕ್ಲು ಇತ್ತಂದು ಅಚ್ಚ ಇತ್ತಂದಂಡ ಏರು ಕಟ್ಟೋಲಿ ಆತೆ ಇಜ್ಜಿಂಡ ದುಂಬು ಏರು ಕಟ್ಟದ ಕಂಬಳ ಕಟ್ಟೋನಂಡ ಬಾರಿ ಬಂಗ ದುಂಬುದ ನನ್ನ ಬಾರಿ ಬಂಗ ಅಕ್ಲೆನ ಸಹಕಾರ ಫುಲ್ ಬೋರ್ಡ್ ಅಕ್ಲೆನ ಸಹಕಾರ ಇತ್ತಂಡ ಮಾತ್ರ ಎಂಗ್ಲೆನ ಎನ್ನ ರಿಕ್ವೆಸ್ಟ್ ಲಂಚೇನೆ ನನ್ ಪಂಡ ಕೆಲ ಮಸ್ತ್ ಜನ ಪಾಪದಕ್ಲು ಏರು ಕಟ್ಟುವಿರು ಅಕ್ಲೆಗೆ ಗಿಡಪುನಕ್ಲಾಡು ಮಾದದ ಬುಡುಪುನಕ್ಲು ಆಯ್ನತ ಅಕ್ಲೆಡ್ದು ಸಪೋರ್ಟ್ ಮಲ್ಪೋಡು ಅವು ಸಪೋರ್ಟ್ ಇತ್ತಂಡ ಮಾತ್ರ ಅಕ್ಲೆಗೆ ತೇಬಂಡ ಕೆಲವು ಎಂಕ್ಲು ಇನ್ಸಿಡೆಂಟ್ ತೂತ ಅಕ್ಲು ಏರು ಕನಪೇರು ಕರೆಕ್ ಏರು ಕನಪೇರು ಗಿಡಪುನಕ್ಲು ಇಪ್ಪಿಚೇರು ಅಕ್ಲೆಡ್ ಮಾತಾದ ಬುಡುಪುನಕ್ಲೇನ ಮೈಕ್ರೋಡ್ ಲೆಪ್ಪೇರು ಏನೊಂಜಿ ರಡ್ಡು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್ ಆತಂಡ ಏನನ್ ಪಂಡ ಯಾನ್ ತೂತೆ ಅವಳು ಕಂಬಳದ ಕರೆಕ್ಟ್ ಯಾನ್ ತೂತೆ ಆರ್ ಗಿಡಪುನ ಅವಳು ಮಂಜೊಟ್ಟಿಡ್ ಪನ್ಪುನು ಯಾನ್ ಇತ್ತೆ ಬರ್ಪುಜಿ ಅಂತ ಮೈಕದ ಆರ್ಬೋದು ಅವಳು ಪನ್ಪುನು ಮೂಲು ಇರುತ್ತದನಿ ಮೂಲು ಕರೆಕ್ಟ್ ಇಪ್ಪೇರು ಅರೆಗೆ ಏತ್ ಫೀಲ್ ಆಪುಂಡವು ಅಂತ ಅಂಚಿನ ಇನ್ಸಿಡೆಂಟ್ ಆರೆ ಬಲ್ಲಿ ಬೊಕ್ಕ ಅಂಚಾದ ಎನ್ನಂಜಿ ರಿಕ್ವೆಸ್ಟ್ ಏನಂದ್ ಪಂಡೆ ಗಿಡಪುನಕಲು ಮಾತಾದ ಉಡುಪುನಕಲು ನಿಕ್ಲೆಗ್ಲ ಒಂಜಿ ಅಭಿಮಾನ ಇಪ್ಪಾಡು ಆಯ್ತ ಒಂಜಿ ಏರು ಬರಿ ಪಾಪದ ಏರು ಕಟ್ಟು ಏನ್ ಪಂಡ ನಿಕ್ಲೆಗ್ಲ ಆಯ್ತ ಮಿತ ಅಭಿಮಾನ ಬೋಡು ಆರು ಎರುತ್ತ ದನಿ ಕಾಸು ಕೊರ್ಪುಜರ ಬೇತೆ ವಿಷಯ ನಿಕ್ಲೆಗ್ ಅಭಿಮಾನ ಇತ್ತಂದ ಮಾತ್ರ ಅಂಚಿನಕುಲ್ ನನ್ನ ದುಂಬು ಏರು ಕಟ್ಟರೆ ದುಂಬು ಬರ್ವೇರತ್ತಂದೆ ಇಜಿಂದ ಚಾನ್ಸ್ ಇಜ್ಜಿ ಕಂಬಳ ಲೇಟ್ ಆಪುಣ ಒಂಜಿ ಇಶ್ಯೂ ಆಂಡಲ ಬೊಕ್ಕದಕ್ಲೆನ ಸಾಕಾರ ಇತ್ತಂಡ ಮಾತ್ರ ಆಪುಣ ಇತ್ತೊಂಜಿ ಬಲ್ಲುಡು ಒರಿ ಜೂನಿಯರ್ ಏರು ಕಟ್ಟು ಏನ್ ಪಂಡ ಆಗ ಇಟ್ಟು ಅಕ್ಲಿಗೆ ಎರಡು ಜಾಸ್ತಿ ಆಗ ಅವಳು ಬತ್ತದ ಅಕ್ಲಿಗೆ ಡಿಪೆಂಡ್ ಆವಡಾಪುಂಡು ಮರ ಕಟ್ಟುನ ನಾಡುನು ಆಯನ ನಾಡುನು ಇಮನ ನಾಡುನು ಅವೊಂಜಿ ಅಕ್ಲಿಗೆ ಚಿತ್ರಹಿಂಸೆನೆ ಆಪುಡು ಅವಳು ರಿಯಲಿ ಗೊತ್ತಾಂಡತೆ ಆಯನ ಎಂಜಿನ ಫೋಕಸ್ ಇತ್ತನಲ್ಲ ಎಂಜಾಯ್ ಮಲ್ಪುಜಿ ಇತ್ತೆ ಏರು ದನಿಯುಲ್ಲಿರತ್ತೆ ಎಸ್ಪೆಷಲಿ ಜೂನಿಯರ್ ಬರ್ಬಿರತ್ತೆ ಜೂನಿಯರ್ ಕೆಲವು ಜೂನಿಯರ್ ನಾವೇರು ಜೂನಿಯರ್ ಬಲ್ಲುದಕ್ಲು ಆ ಎರುತ ದನಿನಕ್ಲು ಅಕ್ಲಿನ ಫೋಕಸ್ ಜವನಿಯರ್ ನಡ್ಕಲನ್ನೇ ಮಿತ್ತೆ ಇಪ್ಪುನು ಟೈಮ್ ಮರ ಕಟ್ಟೋಡು
ಲೇಪಂಡ ಪುದರ್ ಲೇತು ಪನ್ಪುನ್ ದನಿ ನಕ್ಲೇನ ಲೇಟ್ ಆಂಡ್ ಉಂದಾಂಡ್ ಅಂಚದ ಅಕ್ಲೆಗ್ ಅಕುಲು ನಿಜವಾದ ಎಂಜಾಯ್ ಮಲ್ಪುಜೇರು ದನಿ ನಕಲು ನಿಜವಾದ ಅವಳು ಎಂಜಾಯ್ ಮಲ್ಪುಜೇರು ಅಕ್ಲೆಗ್ ಅವಳು ಟೆನ್ಷನ್ ಪೂರ ದಿನ ಟೆನ್ಷನ್ ಮರ ಕಟ್ಟದು ಇಜ್ಜ ಗಿಡಪ್ಪನ ಬತ್ತೇನ ಮಾದೌಡನಿ ಬತ್ತೇನ ಒರಿಯನ್ ಜನ ಕಡಪುಣ ಎಂಕುಲು ಮಾದೌಡಪುನ ಲೆಪ್ಪುಲ ಗಿಡಪ್ಪನ ಲೆಪ್ಪುಲ ಒರಿಯನ್ ಬಿಡ್ಪೇರು ಟೀಮ್ನೆ ಬಿಡ್ಪೇರು ಆಯ್ ಒಡೆ ಪೋಯತ್ ಅಂಚ ಆರೆ ಬಲ್ತಿ ಪೂಜಿ ಇತ್ತ ತೂಪರತ್ತೇರು ಕೆಲವು ಪಾಪದಕುಲು ಅಕ್ಲೆಗೌಲು ಕಡಂಬೆ ರೇಪಲ್ಲ ಪನ್ಪೇರು ಅನ್ಯಾಯ ಬಲ್ಲಿ ಕಮ್ಲಾಡ ಅನ್ಯಾಯ ಬಲ್ಲಿ ಕಮ್ಲಾಡ ಅನ್ಯಾಯ ಬಲ್ಲಿ ಇಂಚಿನ ಪುರ ಇನ್ಸಿಡೆಂಟ್ ಅಕುಲು ಸಪೋರ್ಟ್ ಮಲ್ತಡ್ಡ ಮಾತ್ರ ಆವಡತ್ತೆ ಇಜಿನ ಅನ್ಯಾಯನೇ ಆಪುಂಡು ಗೊತ್ತಾಂಡತೆ ಒಂಜಿ ಅಕುಲು ಪಾಪ ಇತ್ತೆ ಇನಿತ್ತ ದಿನೊಟ್ಟು ಒರಿ ಸಿಂಪಲ್ ಒಂಜಿ ನಾವೆಲ್ದ ಎಲ್ಲೇ ಒರಿ ಏರು ಕಟ್ಟೋಡ್ದಂಡ ಆಗ ಮಿನಿಮಮ್ 25,000 ಮಿನಿಮಮ್ ಆಗ್ಬೋದು 25,000 ಮಿನಿಮಮ್ ಬೋರ್ಡ್ ಒಂಜಿ ಕಂಬ್ಲಾಡ್ 25,000 ಬೊಕ್ಕೊಂಜಿ ಕಂಬ್ಲಾಡ್ 25,000 ಇಡ್ಲೆಕ್ಕ ಪಾಡ್ಲೆ ಪಾಪದ ಆ ಬೇಲೆಗೆ ಹೋದು ಆಯ್ ಕಟ್ಟೋಡನ್ನು ಬಾರಿ ಬಂಗ ಆಯಂಜಿ ಒಂಜಿ ಪುದರಡು ಪಾಪ 21 ಬರ್ಪೆ ಅಂದ್ ಒಂಜಿ ಪುದರಡು 21 ಬರ್ಪೇಡೆ 21 ಬತ್ತನಾಗಿ ಇಂಚಿನ ಪುರ ಇನ್ಸಿಡೆಂಟ್ ಅವಳು ಆಂಡ ಮಾದಾ ಗುಡುಪನಾಕ್ಲೆಂಡ ಆತ್ರೆ ಗಿಡಪ್ಪನಾಕ್ಲೆಂಡ ಆತ್ರೆ ಏರಿಡ್ದಲ್ಲ ತೀರ್ಪುಗಾರಡ್ದ ಏರಿಡ್ದಲ್ಲ ಒಂಜಿ ಇಂಚಿನ ಮತ್ತ ಹರ್ಟ್ ಅಂಡ ಆಯ್ ಆಟೋಮೆಟಿಕ್ಲಿ ಅದೇ ಏರು ಕಟ್ಟನ್ನು ಬಂದ್ ಮಲ್ಪೆ ಬೊಕ್ಕಾಯ್ ದುಡ್ಡು ಲಾಸ್ ಆಂಡ್ ಪಂಡದ ಕಂಬ್ಲಾಡ್ ಏರು ಕಟ್ಟ ಅಂದ್ರೆ ಕೆಲವು ಸರ್ತಿ ಚಿತ್ರಹಿಂಸೆ ಆಪುಂಡ ಸಾಕಾರ ತಿಕ್ಕು ಜಾಗ ಗಿಡಪ್ಪನಕ್ಲೆನ ಮಾದಾಡುಪನಕ್ಲೆನ ಹಿಡ್ದು ಆಯನ ಬೊಕ್ಕದ ಪತ್ತುನಕ್ಲೆಂಡ ಏನಿಡ್ದಲ್ಲ ಆಗ ಸಾಕಾರ ತಿಕ್ಕಿಜಿಂದಂಡ ಆಯ್ ಕಂಬ್ಲ ಬಂದ್ ಮಲ್ಪೆ ಆಟೋಮೆಟಿಕ್ಲಿ ಕಂಬ್ಲ ಬೊಕ್ಕ ಇತ್ತ ಕೆಲವು ಈ ಸರ್ತಿ ಒಂಜಿ ಲಾಸ್ಟ್ 2 ವರ್ಷದ ಕಂಬ್ಲ ಲೇಟ್ ಆಪುಂಡು ಲೇಟ್ ಆದಲ ಕೆಲವುದಕ್ಲೆಗೆ ಸಾಕಾಂಡ್ ಗೊತ್ತಾಂಡತೆ ಸಾಕಾಂಡ್ ಏನಂದ್ ಪಂಡ ಅವಳು ಕಂಬ್ಲಡ್ ಕೆಲವು ಕಂಬ್ಲಡ್ ಒಂಜಿಗೆ ಕೇನ್ ನಕುಲಂಡಲ ಉಲ್ಲೇರು ಕೆಲವು ಕಂಬ್ಲಡ್ ಕೇನ್ ನಕುಲ್ಲ ಇಚ್ಚೇರು ಎಂಕುಲು ಪುದರ್ ಪಂಡ್ರ ಬಲ್ಲಿ ಪಂಡ ಅಕ್ಲು ಆರ್ಗನೈಸರ್ ನಕುಲ್ಲ ಪಾಪ ಇತ್ತನ ಆರ್ಗನೈಸರ್ ನಕುಲು ಬಾರಿ ಬಂಗ ಬತ್ತದು ಕಂಬ್ಲ ಮಲ್ಪ ಒಂದುಲ್ಲೇರು ಅಂಚಿನಲ್ಪ ಆ ಕಂಬ್ಲಗೆ ಎಂಕ್ಲೆನ ಎನ್ನ ಏನೇ ಸಜೆಷನ್ ಏನಂತ ಪಂಡ ಈ ಮತ ಮಲಮಲ್ಲ ಮತ ಉಲ್ಲೇರತೆ ಕಂಬ್ಲ ಕಮಿಟಿಡ್ ಮಲಮಲ್ಲಕುಲು ಉಲ್ಲೇರು ಅಕುಲು ಅವಳು ಪೋದು ವಾಲಂಟಿಯರ್ ಅದು ಬೇಲೆ ಮಲ್ಪೋಡು ಈ ಕೆಲವು ಕಂಬ್ಲ ಉಲ್ಲ ಇದು 24 ಕಂಬ್ಲಡ್ ಒಂಜಿ 10 ಕಂಬ್ಲಡ್ 10-15 ಕಂಬ್ಲಡ್ ಅವಳು ಅಲ್ತ ಕಂಬ್ಲ ಮಲ್ಪನ ಅಕುಲು ಸ್ಟ್ರಾಂಗ್ ಇಜ್ಜಿರು ಅವಳು ಇರು ದುಡ್ಡು ಇತ್ತನ ಮಲ್ಲ ಇತ್ತನ ಏನ ಪಂಡಲ ಆಯನೆ ಬಂದ್ಪೋನು ಕಂಬ್ಲದ ಅಕುಲು ಇಜ್ಜಿರು ಅವಳು ಆರ್ಗನೈಸ್ ಮಲ್ಪ ಅಕುಲು ಇಜ್ಜಿರು ಅಂಚಿನ ಕೂಟೋಡು ಈ ಕಂಬ್ಲಡ್ ಕಮಿಟಿಡ್ ಮತ ಉಲ್ಲೇರತೆ ಏರ್ಲ ಎಂಕ್ಲು ಪರ್ಸನಲ್ ಅದು ಪನ್ಪನತ್ತೆ ಬಟ್ ಅಕುಲ್ ಪೋದು ಅವಳು ವಾಲಂಟಿಯರ್ ಅದು ಬೇಲೆ ಮಲ್ಪೋಡು ಅವಳು ಉಂತುದು ಸಹಕಾರ ಕೊರೋಡು ಇತ್ತ ಕೆಲವು ಕಂಬ್ಲ ಉಂಡು ಮೀಯಾರ ಬಜಗೋಳಿ ಕೆಲವು ಕಂಬ್ಲ ಉಂಡು ವಾಮಂಜೂರು ಪುರ ಕಂಬ್ಲ ಕಮಿಟಿ ದಕ್ಕಲು ಒರಿ 10 ಜಂಡಲ ಅವಳು ಕಂಬ್ಲ ಹಾಕೊಂಡು ಬಾರಿ ರೆಕಾರ್ಡ್ ಟೈಮ್ ಅವಳು ಮಾತೆರೆಗಳ ಮರ ಕಟ್ಟೋನ ಟೈಮ್ ಗೊತ್ತುಂಡು ಮಾತೆರೆಗಳ 7 ಗಂಟೆ ಕರೆಕ್ಟ್ ಬರೋಡು ಗೊತ್ತುಂಡು ಮಾತೆರೆಲ್ಲ ಬರ್ಕೊಂಡು ಮಾತೆರೆಲ್ಲ ಇರು ಬಿಡ್ಪೇರು ಎಂಜಿನ ಅಂಡಲ ಮನಿ ಬಂದು ಕೊಲ್ವೇರು ಅವೇ ಕೆಲವು ಇನ್ಸಿಡೆಂಟ್ ಬೇತೆ ಕಂಬ್ಲಾಡ ಅಂಡ ಅರ್ಧ ಕಂಬ್ಲ ಈ ಲಾಸ್ಟ್ ಗುರುಪುರ ಕಂಬ್ಲಾಡ್ ಏನೋ ಒಂಜಿ ಎಲ್ಲೇ ವಿಷಯ ಅಂಡ ರಾತ್ರಿ ಹಿಡ್ದು ಮನದಾನಿ ಮುಟ್ಟ ಮೈಕೋಡು ಒಂದೇ ಹೆಜ್ಜಿ ಚರ್ಚೆನೇ ಹೆಜ್ಜಿ ಅನೌನ್ಸ್ಮೆಂಟ್ ಹೆಜ್ಜಿ ಬಾರಿ ಬ್ಯಾಡ್ ಇನ್ಸಿಡೆಂಟ್ ಗೊತ್ತಾಂಡತೆ ಅಂಚಿನ ಇನ್ಸಿಡೆಂಟ್ ಕಂಬ್ಲಾಡ್ ಆರೆ ಬಲ್ಲಿ ರಿಯಲಿ ಆರೆ ಬಲ್ಲಿ ಅವ್ ಏನನ್ನ ಆದಿಪ್ಪು ಅವ್ ಎಂಗ್ಲೆ ಗೊತ್ತುಜಿ ಎಂಜಿನ ಒಂಜಿ ವಿಷಯ ಆದಿಪ್ಪೋಡು ಬಟ್ ಆ ಸ್ಥಿತಿ ಬರ್ರೆ ಬಲ್ಲಿ ಆ ಸ್ಥಿತಿ ಏರಿಯಾಗಳ ಬರ್ರೆ ಬಲ್ಲಿ ಕಂಬ್ಲಾಡ್ ಒಂಜಿ ಬೇಸಿಕ್ ಒಂಜಿ ಫೆಸಿಲಿಟಿ ಬೋರ್ಡ್ ಬೇಸಿಕ್ ಫೆಸಿಲಿಟಿ ಇಜ್ಜಿ ಕೆಲವು ಕಂಬ್ಲಾಡ್ ಅಂತೂ ಟಾಯ್ಲೆಟ್ ಇಜ್ಜಿ ನಮ್ಮ ಪನ್ಪ ಕಂಬ್ಲ ಹೈಟೆಕ್ ಆತುಂಡು ಕಂಬ್ಲ ಅಡೆ ಪೋತುಂಡು ಆಲ್ತಿರ್ದು ಫಂಡ್ ಬತ್ತುಂಡು ಮುಲ್ತುರ್ದು ಫಂಡ್ ಬತ್ತುಂಡು ಒಂಜಿ ಬೇಸಿಕ್ ದ ಟಾಯ್ಲೆಟ್ ಅವಳು ಇಪ್ಪುಜಿ ಕೆಲವು ಕಂಬ್ಲಾಡ್ ಅವ್ ನಮ್ಮನೇ ಪರಿಸ್ಥಿತಿ ನಮ್ಮನೆ ಪಾನು ಬಂಡ ಮೂಲ ಬಾರಾಡಿಡ್ ಒಂಜಿ ಸರ್ತಿ ಆತನ ಮಾಳಗ್ಲ ಎಂಕ್ಲೆಗ್ಲ ಹಿಡ್ದು ಮಾಳದೊಟ್ಟಿಗೂ ಎಂಕ್ಲು ಮಾಳ ಆನಂದ ಅಂತ ಎಂಕ್ಲು ಕೆಲವು ಸರ್ತಿ ಎಂಕ್ಲು ಅಕ್ಲೇನೆ ಎದುರು ಸೋತ ದುಂಬು ಅಂದ ಈ ಸರ್ತಿ ಒಂಜಿ ರಡ್ಡ್ ಕಂಬ್ಲಾಡ್ ಎಂಕ್ಲೆಗ್ ಆಗ್ಲಾಗೆಲ್ಲ ಫೈಟ್ ಇತ್ತು ಬಿಸಿ ರೋಡ್ ಬಲ್ಲೆಲ್ಲ KP ಬಲ್ಲೆಲ್ಲ ಕೃಷ್ಣಾಪುರ ಬಲ್ಲೆಲ್ಲ ಅವ್ ರಡ್ಡ್ ಉಂಡತೆ ಅವ್ ಟಾಪ್ ಅವ್ ಆನಂದೇರಿ ಟಾಪ್ ಫೇವ್ರೇಟ್ ಅಂತ ವೀರಪ್ಪನೈಟ್ ಒಂಜಿ ಆನಂದೇರಿ ಪಂಡ ವಾಯರು ಕೊರಂಡಲ್ಲ ಅವೇನೊಂಜಿ ಎಂಚಿನಂಡಲ ಒಂಜಿ ಇತ್ತೆ ಎಂಕ್ಲಿನ ಬಾರ್ಗಿನೇ ಎಕ್ಸಾಂಪಲ್ ಬಾರ್ಗಿ ಆನಂದೇರು ಪತ್ತನ ಮುಟ್ಟೆ ಬಾರ್ಗಿ ಗಿಡಾರ ಬೇತಿಜಿ ಅವ್ ಗಿಡಾರ ಕತ್ತರಿ ಪಾರ್ಲಕ ಬಿಚ್ಚಿದ ಪಾರ ಒಂದು ಇತ್ತು ಆನಂದೇರು ಪತ್ತಿನ ಬೊಕ್ಕ ಆನಂದೇರ ಐನ್ ಗಿಡದ ಮೆಟ್ಲು ಮಲ್ದಿರು ಬಾರ್ಗಿ ಫಸ್ಟ್ ಮೆಟ್ಲು ಎಂಕ್ಲಿಗೆ ಡೆತ್ ಕೊಡ್ತಾನೆ ಶ್ರೀನಿವಾಸ್ ಗೌಡ್ರು ಅಂದ ಕಿದ ಕಟ್ಟನಾಗನೇ ಸ್ವಿಮ್ಮಿಂಗ್ ಪೂಲ್ ಕಟ್ಟಿನಿ ಅಂದ ಅಪಗನೆ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತ ಮಸ್ತ್ ಡೀಪ್ ಉಂಡವು 12 ಫೀಟ್ ಉಂಡು ತಿರ್ತ್ ಮಸ್ತ್ ಡೀಪ್ ಈ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಅರ್ ಮಸ್ತ್ ಸಪೋರ್ಟ್ ಎಂಕ್ಲೆ ಮೋರಲ್ ಅದು ಸಪೋರ್ಟ್ ಇಪ್ಪೇರು